ನರಮಾನಿ ಕೊರಿನವು ಕಂಡದ ಕೊಡಿ ಮುಟ್ಟ ಸರಿ ಪಲ್ದು ಗೆಲ್ಲದಿ ಚೋಮೆಗೆ ಆಯ್ ಆಯ್ ನರಮಾನಿ ಕೊರಿನವು ಕಳ್ಳದ ಕೊಡಿ ಮುಟ್ಟಾಯ್ ಸರಿ ಬಂದು ಗಿಲ್ದದ ಚೋಮೆ ಅವು ಸರಿ ಬಂದು ಗಿಲ್ದದ ಚೋಮೆ ಪರವೂರ ಜನ ಮಲ್ಲೆ ಪುರ ಕೊಲ್ಜಿ ಗುಡಿ ಮಲ್ಲೆ ಪರವೂರ ಜನ ಮಲ್ಲೆ ಪುರ ಕೊಲ್ಜಿ ಗುಡಿ ಮಲ್ಲೆ ತಿರೋದಾದಿ ಬದುಕಲ್ದೆ ಚೋಮೆ ನರಮಾನಿ ಕೊರಿನವು ಕಳ್ಳದ ಕೊಡಿ ಮುಟ್ಟ ಸರಿ ಪಲ್ದು ಇಲ್ಲದೆ ಚೋಮೆ ಸ್ವಾಮಿ ಹೌದಾನೆ ಮೂಡಾಯಿ ಸೀಮೆದ ತರೆಬಟ್ಟಡು ಕುಲ್ಲೆಂಚಿತ್ತಿನ ಸೂರ್ಯ ದೇವರು ಪಡ್ಡಾಯಿ ಕಡಲು ಸೇರು ನಂಚಿತ್ತಿನ ಪೊರ್ತು ಬಯ್ಯಾಂಡು ರಾಪು ನಂಚಿತ್ತಿನ ಪಕ್ಕಿಲು ಮಾತ ಗೂಡು ಸೇರ್ದಾಂಡ್ ಬಯ್ಯದ ಪೊರ್ತು ಬೆಂದದ ಬತ್ತಿನತೆ ತನಿಕುಲು ಬಾರಿ ಅಡ್ಡು ಅಂತಿನ ನರಮಣಿ ಅವತ್ತು ಜೀರೆಗೆ ಸೂರ್ಯ ಸೇನೆರು ಬಂಡು ಬಾರಿ ಅಡ್ಡ ನರಮಣಿಯ ಬಾರಿ ಒಂಜಿ ಕೊಡುಗೈ ದಾಣಿ ಆರ್ನ ನೀರಲ್ಲಿ ಎಂಕುಲು ಬದುಕೊಂದುಳ್ಳ ಕೊಟ್ಟಗೈಗೆ ಯಾವ ಇಂಚಿ ನೀರಿನ ಕೊಡುಗೈ ಹಾ ఆయన ಮುಟ್ಟ ಮಲ್ತಿನ ಕೊಟ್ಟಗೈ ಅರ್ಥ ಏತು ಅನರ್ಥ ಆಪುನತೆ ಒಂಜಿ ಶಬ್ದ ಅಂಚಿಂಚಾರ ಬಳ್ಳಿ ಪಾತೆರ್ನಾಗ ಜಾಗ್ರತೆ ಮಲ್ತೊಂಡು ಒಂಜಿ ಪದ್ಯ ದೀಪುಂಡಲ ದಿಟ್ಟಿ ಸರಿ ಬೋಡು ಅರ್ಥ ಅನರ್ಥ ಬಳ್ಳಿ ಅಂದತ್ತಿ ಅಂಚ ಬಾರಿ ಎಡ್ಡೆ ನರಮಣಿ ಆರು ಆರ್ನ ಒಂಜಿ ದಯವಿಟ್ಟು ಬದುಕೊಂದುಲ್ಲ ಈ ಬೂಡುದ ನೀರೇಳ್ಡು ಒಂದು ಆರು ಕೊಡ್ತಿನವೇ ಜಾಗೆ ಇಲ್ಲು ಸೋರೊಂದುಂಡು ಕಕ್ಕೆ ಈ ಬಿದ ಬುಡ ಹಿಡಿದು ಬತ್ತದ ಆಪೆದ ಬುಡಕ್ಕೆ ಹೋಗುಂಡು ಒಂಜಿ ಮಲ್ಲ ಇಲ್ಲಿ ಕಟ್ಟುಕೊರ್ಪೆ ಬಂತೇರಿ ಇಲ್ಲಲ್ಲಿ ತ್ಯಾನು ಒರಿಯೇ ಪುನು ಹೌದಾನೆ ಮದುವೆ ಆತಿ ಜಯ್ಯ ನಾನಲ್ಲ ನನ್ನಲ್ಲ ಆತಿ ಅವು ನಾನಲ್ಲ ದಾನೆ ಯಾರ ಬಳ್ಳಿಂದುಂಡ ಐಕ ಮತ್ತೆ ಯೋಗ ಅಂದ್ ಬರೋಚ್ಚಿ ಬಕ ತೆರಿ ದಿನಗಳು ಒಂಜಿ ಬಾತೆರ ಬಂತೇರ್ ಅರಮನೆ ಪುಟ್ಟರೆ ಒಂಜಿ ದಿನಗೆ ಬದುಕರೆ ಒಂಜಿ ದಿನಗೆ ಸೈಯರೆ ಒಂಜಿ ದಿನಗೆ ಅಂದತ್ತ ಬಲ್ಲೆಗೆ ಪುಟ್ಟು ಸಾವು ನರಮನೆಗೆ ಇತ್ತಿನವೇ ಸಹಜ ಸಹಜ ಈ ಬದುಕು ಅನ್ಪುಣಜ್ಜ ನಾಲ್ಕು ದಿನತವು ಅವೇನು ಸರಿಯಾದ ಯೋಚನೆ ಮಲ್ಪೋಡು ನರಮಣಿ ಏತ್ ದಿನ ಬದುಕಿ ಎಂದತ್ತು ಎಂಚ ಬದುಕಿ ಪನ್ಪುಣ ಪ್ರಶ್ನೆ ಅವು ನಮ್ಮಡಬೋಡು ತುಮರ್ತಿ ಒಂಜಿ ಪರಬು ಪಂತಾಲ್ಗೆ ತನ್ನ ಕೋರಿಕೆಲೆತ್ತಿನ ಮಾತ್ರ ಊರುಡು ಬೊಲ್ಪಾಪು ನೀನು ಆ ಹಾಂಕಾರೋಡು ಕೋರಿನ ಬತ್ತೊಂದು ಊರು ಬುಡಿಯಾಲ್ ಮನದಲ್ಲಿ ಹಾಲು ಬರ್ಪಲೆ ಒಂದು ಸೂರ್ಯ ಬೊಲ್ಪಾತಿನ್ರಿ ಅಕುಲು ಅಕಲ ಅಕಲ ಕಜ್ಜದ ಬೇಲೆನು ಬಾತ ಮಲ್ತೊಂದು ಉಳ್ಳೇರಿ ಅಪಗಲೆ ಗಂಧ ಜಾಣ್ ಅಪ್ಪ ಏನರ್ದೇ ಆಪುನತ್ತು ಅನಿವಾರ್ಯ ಲೋಕದ ದೃಷ್ಟಿ ಅಂಚೆನೆ ನಿಯಮನೆ ಅಂಚೆನೆ ಅಂದತ್ತೆ ಮೂನೆಡಪ್ಪ ನರಮಣಿ ಮುನಿಯಡ ಒಡೆ ಮುಟ್ಟ ಮುನಿಯರೆ ಅಪ್ಪು ಅನ್ನ ಕೊರ್ಪುಣ ದೇವರು ಮುನಿಯರ್ಡ ತಡಿತೊಂಡ್ರೆ ತೀರುಜಿ ಅಪ್ಪನ ನಮ್ಮ ಎಡ್ಡೆಡು ಬದುಕೋಡು ಪನ್ಪುಣ ಒಂಜಿ ಆಸೆ ಬೊಕ್ಕ ಮದ್ದ ಮೇಲೆ ಒಂಜಿ ಆಪುಣೆ ಕತ್ತು ಸುಮಾರು ಜನ ಮತ್ತ ಪೊಣ್ಣು ಕೊರಿಯರೆ ಬತ್ತೇರು ನಮ್ಮನೆ ಬೊರ್ಚಿಂದ ಬನ್ನಿ ಹೌದೇ ದಾಯಪಂಡ ತುಲೆ ಇನಿ ಕೋಡೆಡು ಈ ದುಮ್ಮ ಮಾತ ಕೆಲವು ಪಣೊಂದು ಇತ್ತೇರು ಮತ್ತೆ ಎರೆಗಲ್ಲ ಒಂಜಿ ದುರಾಭ್ಯಾಸ ಮಾತ ಇತ್ತುಂಡ ಪನ್ಪುಣ ಆಕುಲು ಆಕುಲು ಮಾತ ಹಿರಿಯಾಕುಲು ಆಗೊಂಜಿ ನಾಲಿಗೆ ಕಟ್ಟದು ಬಿಡೋಡಿಯ ಬಕ್ಕಾಯ ಸಮ ಆಪೆ ಇಲ್ಲ ಗೊಂಜಿ ಪೊಣ್ಣು ಬತ್ತಿ ಬೆಟ್ಟಿಗೆ ಸಮ ಆಪೆ ಅವು ಅಂದಲ ಅವು ದುಮ್ಮುದ ಕಾಲೋಡು ಮಾತ ಅಂಚ ಆವಂದು ಇತ್ತನು ಪರ್ಪುಣೆ ಪರ್ಪುಣ ಬುಡ್ತಿನ ಏತ್ ಕತೆ ಇಜ್ಜಿ ಕಂಡುನೆ ಕಂಡುನ ಬುಡ್ತಿನ ಕತೆ ಏತಿಜ್ಜಿ ದೇವನಾಗುಜಿ ಜವಾಬ್ದಾರಿಯಿಂದ ಬರ್ತೀನಿ ಇತ್ತದ ಕಾಲಘಟ್ಟ ಅಂಚತ್ ಇತ್ತದ ಕಾಲೋಡು ಮಿನಿ ಆಯ ಸರಿ ಆಪೆ ಬಣ್ಣದು ಪೊಣ್ಣು ಕೋರಿಯಾರು ಪೊಣ್ಣುಲ ಬೊಕ್ಕ ಓಲ ಬಲ್ ಬಲ್ಗೆ ಎತ್ತು ನೋಡವು ಅಂಚ ಆತನ್ ಆಯ್ತು ಅರ್ಥ ಇಂಚ ಎತ್ತೊಂದು ಬತ್ತಿನ ಹಿಡಿದ ಬೊಕ್ಕ ಐಕ್ ಸರಿಯಾದ ವ್ಯವಸ್ಥೆ ಬೋಡು ನಮ್ಮ ಆಯ್ನ ಒಂಜಿ ಸ್ವಂತ ಬೇಲೆ ಬೋಡು ಅಂದತ್ತ ಒಂಜಿ ಇಲ್ಲು ಬೋಡು ಏರೇರ್ನ ಬಾಡೇದು ಇಲ್ಲಡು ಕುಳ್ದು ಮದುವೆ ಆದ ದಾದ ಸುಖ ಬಳ್ಳೆ ಅಂಚ ದನಿಕುಲು ಒಂಜಿ ಇಲ್ಲು ಕಟ್ಟಕೋರ್ನ ಹಿಡಿದ ಬೊಕ್ಕ ಮದುವೆ ಆವಡು ಉಲ್ಲೆ ಕೊಡ್ತು ಕಂತೊಂದು ಬತ್ತನು ತಿನಿಯರ ಅವಳೆ ತಿಂದದ್ದು ಮಾತ ಬತ್ತ ಹೌದಾ ಅದೇ ಪರತೊಂದು ಬರ್ಕೊಡಿ ನಲಿಪುನಾಗ ಬಲಿ ಬಲಿಪುನಾಗ ನಲಿಪುನಾಗ ಬಲ ನಲಿಪುನಾಗ ನಲಿಪುನಾಗ ಬಲ ನಲಿಪುನಾಗ ಬಲ ನಲಿಪುನಾಗ ಅಚ್ಚರಿಡುದೂರಿಲಟಾಯಿ ಮುಚ್ಚುನುಗಾಯ್ ಬೆತ್ತನೆಯಾದ ತಿರಿಯೇ ಅಚ್ಚರಿಡು ಪಾತೆರೊಂದಿತ್ತಿಲ್ಲ ಕಣ್ಣು ಸುಯ್ಯ ಬಂದು ಪೋಂಡು ತುಯ್ಯಾರ ಇರು ಎಂಚಿನ ಇಲ್ಲದ ಉಲೈ ಅಡಿಪಿಲಿಗೆ ಹೊಗ್ಗಣತಿ ಎಂಚಿನ ಇಂಚಿನಂದೆ ಅಂದಾಜು ಆಯ್ತಾ ಅದು ಆಯ್ತಾಯ್ತು ಪಗೆಲೆ ಮೀನತ್ತ ಪಗೆಲೆ ಕತ್ತಲೆ ಆರ್ಗುಣ ಕತ್ತಲೆಗೆ ಪಗೆಲೆ ಬರ್ಬೋದು ಪಗೆಲು ಮಾತ್ರ ಬರೋಣ ಐನ್ ತುನಗ ಪಗೆಲೆದೆಲ್ಲ ಕಣ್ಣು ತೋಜಿ ನಂಗೆ ಅತ ಕ್ಯಾರೆ ಮೀನಿ ಕೇರೆ ಅವಳ ಕತ್ತಲೆಗೆ ಬತ್ತಿಂದ ಇಲ್ಲ ಉಂಟು ಜಿಗೆತ ಅಂದ ಹೌದೇ ಅವು ಮಾತ ಏತ ಪನ್ಪುಣಗೆ ಅಂದೆ ಮಾತ ಈ ಕ್ಯಾರೆ ಒಳ್ಳೆ ಮಾತ ಒಂಜಿ ಮುಡಿ ಉಪ್ಪು ಅವಳು ಖರ್ಚಾಪುಣ ಅವಳು ಮಾತ್ರ ಉಂಟುನಿಗೆ ಅಪಗ ಭೂಮಿ ಡೋಲ್ ಅಂತೆ ರಜ್ಜು ಅಂದ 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 ಅಂದೆ ಆಯ್ತು ಕ್ರಮ ಒಂಜಿ ಪನ್ಪುಣ ಕ್ರಮ ಅಂಡ ಈ ಪೊರ್ತುಗುಂದು ಬತ್ತಿನತ್ತ ಉಚ್ಚುವ ಕ್ಯಾರೆನ ಅವು ಇತ್ತೆ ಬೊರ್ಚಿ ನಂಗೆ ಪೊಗ್ಗುದಿನ ಎನ್ನ ಇಲ್ಲಡೆತ್ತ ನನ್ನ ಜೆಪ್ಪೆ ಮಾರಾಯ ಯಾನ್ ಜೊಪ್ಪುನಲ್ಲ ಐತೊಟ್ಟು ಜೆತ್ತುನ ಆವ ಕಾಂಡೆ ಲಕ್ಕೋಲಿಯ ತುಂಬೇ ಪೋಡಿ ಪೋಡಿಸ್ತು ಜೊಪ್ಪುನ ಯಾನ್ ಅತೆ ಇತ್ತೆ ಬೈದಿರತ್ತೆ ಮಾರ್ಯಾರೆ ಇತ್ತೆ ಇನ್ನು ಪಿದೆ ಕಡೆ ಪುರಾಡ ತೆಂಚಾನ ಮಲ್ತದೆ ಅಂದು ಪೋ ಒಂದು ಬಣ್ಣ ಅತ ಅಂದು ಲೆತ್ತದು ಬಾತೆ ರೈಟ್ ಪೋ ಒಂದು ಬಣ್ಣ ಪೋ ಅತ ಅವು ತುಳುತ ತುಳುತ ಉಚ್ಚು ಒಂಜೊಳ್ಳೆ ಗಟ್ಟರ್ದ ಬತ್ತದ ಕನ್ನಡ ಬಾತಿರ್ ನಂಡ ಅರ್ಥ ಆಗಿರ ವಾ ಭಾಷೆದ ಉಚ್ಚು ವಾ ಜಾತಿದ ಉಚ್ಚು ಒಂದು ಗೊತ್ತುಜ್ಜಿ ಎಡ್ಡಂತಿ ನೆಟ್ಟು ರಡ್ಡು ನಮೂನೆ ಮಾತ ಉಂಡುಗೆ ಒಂಜಿ ಕುರೆ ಜಾತಿ ಒಂಜಿ ಎಡ್ಡೆ ಜಾತಿ ಜಾತಿ ಒವ್ವೆ ಆವಡೆ ಎನ್ನ ಜಾತಿದ ಇಲ್ಲಗೆ ಹೋಗೋಡ ಮಾರ್ಯಾರೆ ಇತ್ತೆ ಎಂಜಿನ ಮಲ್ಪುಂಡು ಮಾರ ಕೈಕರ್ ನಡ್ಕೊಂದುಂಡು ದುಂಬೆ ಮದ್ಮೇಲೆ ಆತಜಿ ಅಂಚತ್ತಯ್ಯ ಎಂಕೊಂಜಿ ಬದುಕು ಬಂದ ಆಸೆ ಇಜ್ಜಾ ಈತ ಉಚ್ಚು ನೆಂಚಲ್ಲ ಪಿದೆ ಕಡ ಬುರೋಡತ್ತ ಈ ಎಂಚ ಕಡ ಬುರುನು ಎಂಚ ಉಚ್ಚು ಎಂಜಿನ ತಿನ್ಪುಣಿ ಐಕೆ ಒಂಜಿ ತೆತ್ತಿ ಕೊರ್ನಾವ ತೆತ್ತಿ ದಾಸೆ ಪೋವ ಉಪ್ಪುನು ಒಂಜಿ ತೆತ್ತಿ ಅವೇನು ಕೊರ್ನ ಎಂಕು ಅರ್ಧ ಎಂಕು ಅರ್ಧ ಐಕ್ ಪಾಲ್ಗಂಟು ತಿನ್ನೋಡು ಅವು ಅವು ಕೊರ್ಚಿ ಇತ್ತೆ ಎಂಚಿನ ನಾಡು ಈ ಬೊಲ್ಪಾವರ್ ದುಂಬು ಪನ್ಪುಣಕ್ಕೆ ಅಂದೆ ಒಂಜ ಈ ಪತ್ತೋಡು ಅಂದ್ ಇಜಿನ ಪತ್ತು ನಕಲೆ ತಂಬರು ಪತ್ತು ನಕಲೆ ನಾಡು ಈರ್ನ ಗೊತ್ತುಡು ಏರನ್ನ ಉಲ್ಲೇರ ಎಂಕ್ ಉಚ್ಚು ಪತ್ತನ ಗುರ್ತಜ್ಜಿ ಗೊತ್ತು ಜತ ಯಾನ್ ಪನ್ಪುಣಕ್ಕೆ ಅಂದೆ ಒಂಜಿ ಜನ ಉಂಡುಕೆ ಯಾನ್ ಯಾನೇ ಇನ್ನಿ ಮುಟ್ಟ ಪೋತುಜ್ಜಿ ದೇಪಂಡ ಎಂಕೈತ ಅಗತ್ಯ ಎಲ್ಲ ಬೂರ್ತುಜ್ಜಿ ಐಕ್ ಗರುಡ ರೇಖೆ ಬರಬೋದು ಅತೆ ಅಂದು ಮಾರೆ ಎನ್ನ ಕೈಟು ಗರುಡ ರೇಖಲ್ಲ ಜೀವಂತ ಇತ್ತಿನ ರೇಖೆನೇ ತೋಜಿ ಇತ್ತಿನನೇ ಸಮ ತೋಜುಜಿ ದನ ರೇಖೆ ಗರುಡ ರೇಖೆ ಮತ್ತೆ ಉಪ್ಪುಳಿಗೆ ಅತ ಕೈಟು ಎಂಚಿನ ನಾಡು ತಡ ಮಲ್ಪುಜಿ ಆಯ್ನಾತು ಬೇಗ ಇಜಿರ ಒಡೆಡೆ ಬೋಂಡ ಒಕ್ಕ ಒಂಜಿ ಇಲ್ಲಾದ ಪಿದಾಯಿ ಬೋಂಡ ಒಂಜಿ ನೆಮ್ಮದತಿ ನಂಗೆ ಪಿದಾಯಿ ಪೋಯಿ ಒಂಜಿ ಕನ್ನಡ ತುವೋಡಿ ಅಪ್ಪಲ ಒಂಜಿ ಇಲ್ಲಡೆ ಒಂಜಿ ಕಪ್ಪೆನೇ ಬೊಗ್ಗಡ ಹಾಕಡ ಮಾರಾಯ ನಿಜವಾ ಹಾಕಡ ಮಾಮಲ್ಲ ಪಾಪತೆ ದೋಸತೆ ನಮ್ಮ ಆರಾಧನೆ ಮಲ್ಪುಣ ಚಿತ್ತಿನ ದೇವರತ್ತವು ತಡ ಮಲ್ಪುಜಿ ಸರಿ ಆಯ್ನ ಕೈ ತಲೆ ಪೋ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಆಯೇ ಪರಪನ ಉಚ್ಚುನ ಪತ್ತದ ಬದುಕುನ ಬಿರಿಬಿರಿ ನರಮಾನಿ ಆಯೇ ಊರುಡು ಬಲಿಪುನ ಉಚ್ಚುಲೆ ಬಾಲಕ ಕಂಟಕ ದಾಮಾನಿ ಆಯೇ ಪರಪನ ಉಚ್ಚುನ ಪತ್ತದ ಬದುಕುನ ಬಿರಿಬಿರಿ ನರಮಾನಿ ಆಯೇ ಊರುಡು ಬಲಿಪುನ ಉಚ್ಚುಲೆ ಬಾಲಕ ಕಂಟಕ ದಾಮಾನಿ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಆ ಆ. ಯಾನ್ ಯಾನ್ ಮಾತ್ರ ಸಮಾಜ ನಂದಿನಿ ಮುಳು ಲೋಕನೇ ಸಮಾಜ ದೇವರನ ಸೃಷ್ಟಿ ಲೋಕನೇ ಸಮಾಜ ಅವತ್ತಿ ಹೌದಾ not ನಿಮ್ಗೆ ಗೊತ್ತಾಂಡ ಇಂಚು ಮರೆ ಕೊಡೆ ಬತ್ತೊಂದು ಕರೆ ಕಟ್ಟೊಂದು ಕೊಡೆ ಎತ್ತವು ಕೊಡೆ ಎತ್ತ ಇನ್ನೊಬ್ಬರು ಹತ್ಯಾರು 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 ಹತ್ಯಾರ ಹತ್ಯಾರು ಕಣಕ ಲೇ ಪ್ರತಿ ಒಂಜಿ ಬೇಲೆಗೆ ಪೋಪುನ ಇಡಲ ಐಕೈಕ ಬೋಡಾಪುನ ಅಂಚಿತ್ನ ಹತ್ಯಾರುಂಡು ಬೋಡು ಬೋಡು ಎಂಕಲ ಅಂಚೆನೆ ಎನ್ನ ಬೇಲೆಗೆ ಬೋಡಾಪುನ ಅಂಚಿತ್ನ ಹತ್ಯಾರುಂಡು ಎನ್ನ ಬುದಾರ್ ಗೊತ್ತಾಂಡ ಎಂಚ ಭೀಮೆ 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 ಹಾ ಮಹಾಭಾರತ ಮಹಾಭಾರತದತ್ತು ಕಲ್ಜಿಗದ ಕಲ್ಜಿಗದ ಮಹಾಭಾರತದ ಭೀಮೆ ಲೆಕ್ಕ ಉಲ್ಲೆ ತುವರ ಅಂಡ ಆ ಭೀಮೆ ಲೆಕ್ಕ ಅಂಡ ಬಾರಿ ಬಂಗ ಮಾರೇರೆ ಒಂಜಿ ಬಿಡೆದ್ದಿ ಐದು ಜನ ಕಂಡನೆ ಒಂಜಿ ಬುಡ ಇದ್ದೀಯ ಒಂಜಿ ಬುಡೆದ್ದಿ ಒಂಜಿ ಬುಡೆದ್ದಿ ಮಹಾಭಾರತದ ಭೀಮಾಗು ಐನು ಜನ ಕಂಡನೆ ಅರ್ಲಿದ್ದ ಎನ್ನ ಬುಡೆದಿ ಪೊರ್ಲು ಮಾರೇರೆ ಒಕ್ಕಡೆ ಜನ ಮೊಕ್ಲೇನ್ ಪೂರ ಭೀಮೆ ಎಂದು ಪುದರ್ ದೀಪನಂದು ಏಸಿಗೆ ಆಯ್ತು ಅವತ್ತು ಎನ್ನ they ನರಮಣಿ ಬದುಕರ ಸಾಧಿ ಉಂಡು ಈ ನರಮಣಿ ಬದುಕರ ಸಾಧಿನ ಎಂಚ ಉಪಯೋಗ ಮಲ್ಪಿ ಐತನಿತ್ತ ಎಣ್ಣ ಬದುಕುಂಡು ಇತ್ತೆ ಎನ್ನ ಬಗ್ಗೆ ಕೇನ್ ಬರ ನಾನು ಮಲ್ಪನ್ನ ಬೇಲೆಜ್ಜಿ ಸ್ವಾಮಿ ಪೂರ ಬೇಲೆ ಮಲ್ತಾನ ಪೂರ ಬೇಲೆ ಮಲ್ತದ ಆತಂಡು ಪೂರ ಕೈಕ ಬತ್ತುಜಿ ಹೌದಾನೆ ದಾನೆ ಎಂದು ಗೊತ್ತಿಜ್ಜಿ ಪಣಿತದಲ್ಲ ಮಾಯಣದ ಪತ್ತೊಡಿ ಮಾಯಣದ ಪತ್ತೊಂಡ್ರೆ ಕೈಕ ಪತ್ತುಜಿ ಒಂದ ಅಂಟುಜಿಂದ ಒಂದ ಅತ್ಯಾನ ಪಣವಾಪುಜಿ ಅಂಚ ಹಾ ಅಂಚ ಜಾತಕ ಕೊನೋದು ಬಲಿಮೆದಾರಡ ತೊಜಿಪಾಯ ನಿಕ್ಕಲ ಜಾತಕೊಂಡ ಜಾತಕ ಅಮ್ಮ ಹಿರಿಯಕಲು ಮಲ್ತೀತರಿಗೆ ಅಂಚ ಇನ್ನು ಒಂಜಿ ಇತ್ತುಂಡು ಅವಳೊಂಚೂರು ಉದ್ದಾಲ್ ಪತ್ತದ ಇತ್ತುಂಡು ಕೊನೋದು ತೊಜಿ ಪಣ ಬಂಡೇರು ತುಯ್ ಗುಡ್ಲ ಅಂಡೇರು ನಾಗದೋಸ ಉಂಡು ಅಂದು ಮಾರೇರು ನಾಗದೋಸ ಉಂಡು ಐಕ್ ದಾರ ಆಲ್ಪಣ ಸ್ವಾಮಿ ಒಂಜಿ ಆಸಲೇಸ ಬಲ್ಲಿ ಒಂಜಿ ಡಕ್ಕೆ ಬಲ್ಲಿ ಒಂಜಿ ನಾಗಮಂಡಲ ಮಲ್ಪಾಲ ಪೂರ ಸರಿ ಆಪಣ ಅಂಜಿ ಬೊಕ್ಕ ದಾದ ಆಲ್ಪಣ ಮಾರ್ಗದ ಬರಿಟ್ ಒಂಚೂರು ಜಾಗ ಎತ್ತುಂಡು ಹಿರಿಯಾಕಲು ಮಲ್ತೀತ ಅವಲ ದಿಂಜತ್ತು ಒಂತೆ ಒಂಜಿ ಇಲ್ಲದ ಅಡಿ ಮಾತ್ರ ಐನ್ ಪೂರ ಮಾರ್ದು ಒಂತೆ ಪಣವ ಪೂರ ಒಂಜಿ ಐನ ಆಜಿ ಲಕ್ಷ ಮಲ್ತದ ಎಂಚಲ್ಲ ಸಾಲ ಸೋಲ ಮಲ್ತದಲ್ಲ ನಾಗಮಂಡಲ ಒಂಜಿ ಮಲ್ಪಾಯ ಡಕ್ಕೆ ಬಲ್ಲಿ ಆಸಲೇಸ ಪೂಜೆ ಪೂರ ಮಲ್ಪಾಡು ಪೂರ ಭತ್ತ ಮಾರ್ಯಾರೆ ಕುಟುಂಬ ಎನ್ನ ಕುಟುಂಬ ಆತ ಜನ ನಂದೇನ್ ಕಾಣಿ ಗೊತ್ತಾಯ್ತು ಅಂಜಿ ಪೂರ ಭತ್ತ ಪೆರ್ಮಾರಿ ತಿಂದಲೆಕ್ಕ ತಿಂದ ಮಾರ್ಯಾರೆ ಒಕ ನೀ ಉಚ್ಚುಲ ಬತ್ತದುಂಡು ಕೊಂಚ ದೋಸಾನ್ಲ ಪೋವಡಂಚಿ ಓಡಂಚಿ ಬಂದದು ಆಂಡೆ ಪೂರ ಆಂಡು ಅದು ಒಂಜಿ ದಿನ ಕುಲೋನು ಜಾತಕದ ಪುಸ್ತಕ ನಿಂಚ ಕೈಟ್ ಪತ್ತದ ತೂನಗ ಎನ್ನ ಪುದರ್ ಭೀಮೆ ಎನ್ನುಂಡು ಐತ ತೀರ್ಥ ಕಪ್ಪು ಕಲೆ ಉಂಡು ಅಂದ ಎಂಕ ಭಾರಿ ಅನುಮಾನ ಮಾರ್ಯಾರೆ ಪೋತಿಜಿನ್ನಾಂಡು ಭಾರಿ ಮಂಡೆ ಚಾನು ನಾಗಮಂಡಲ ಮಲ್ಪಾದ ಈತಪುರ ಮಲ್ಪಾದಲ ಒಂಜಿ ದೋಸದ ಕಲೆ ಅಂಚೆನೆ ಉಂಡು ಭಾರಿ ಬೇಜಾರ ಕಡೆಕ್ ಐನು ಇಂಚ ಕಿರೆತ್ತೆ ಬಿರೆಲ್ಡು ಉಗುರುಡು ಕಿರೆತ್ತೆ ಕಿರೆಪ್ಪುನಾಗ ಲಕ್ಕಂಡಿಯೇ ಕಪ್ಪು ಕಲೆ ಕಪ್ಪು ಕಲೆ ಲಕ್ಕಂಡು ಲಕ್ಕಣ ಭಾರಿ ಖುಷಿ ಆಡು ಎಂಚಿನ ಲಾವಾಡು ಒಂಜಿ ಈತ ಖರ್ಚು ಮಲ್ತ ನಾಗಮಂಡಲ ಮಲ್ಪಾದಲ್ಲ ಎನ್ನ ಕಪ್ಪದ ಕಲೆ ಲಕ್ಕಣ ಲಕ್ಕುಣ ಎಂಚಿನ ಈಚ ಎಂಚಿನ ಯಾನು ದುಂಬದ ಸರ್ತಿ ಜಾತಕ ಓದುದು ಮರ್ತದಿನಾಗ ಒಂಜಿ ಕಿಲೆಂಜ ಇಟ್ಟು ಬೂರ್ದು ಅಡಿಗೆ ñಕ್ಕೆ ಆತ ಓ ದೇವೇರೆ ಈ ಜೋಯಿಸೇರಿ ಎಂಕ್ ಬಾರಿ ಬೇಜಾರ ಅವು ಜೋಯಿಸೇರಿ ಜಾತಕಡು ಕಲೆ ಉಂಡು ಒಂದು ಕಲೆ ಉಂಡು ಮಂಡದ ಆಜಿ ಲಕ್ಷ ಖರ್ಚು ಮಾಡ್ತಾ ಅಂಜಿ ಎಂಕ ಬಾರಿ ಬೇಜಾರಿ ಎಂಕ ಅವು ಅತ್ತು ಆರ್ ನಾಗಮಂಡಲ ಮಲ್ಪಾಡ ಅವು ದೇವೇರಿಗೆ ಸಂದಾಯವಾಡು ಒಂಜಿ ಕಿಲೆಂಜಿಗೆ ಆಜಿ ಲಕ್ಷ ಮಂದ ಒಂಜಿ ಬಿಲೆಂದ ಮಾರಿ ಅಂದ ಎಂಚಿನ ಆಮ ಕುಡ್ಲಾಡು ಪೂರ ನಾಡ್ನು ನಂಡು ಏತ್ ಬೋಡಿಯ ಕಿಲೆಂಜಿ ಒಂಜಿ ಮನುಷ್ಯರಿಗೆ ಬಿಲೆಲೆ ಕಿಲೆಂಜಿಗುಂಡು ಅಪಗ ಏನ್ ತೆರಿಯನ್ನ ವಿಷಯ ಎಂಜಿನ ಗೊತ್ತು ಜನಕ್ಲೇನು ಮಂಗೆ ಮಲ್ಪುಣಂಚ ಎಂಕ ಮಂಡಿ ಬೋಂಡು ಜನಕ್ಕಳು ಪೋಡಿನ ರಡ್ಡೆ ಕಣ್ಣ ಒಂಜಿ ದೈವ ದೇವರೆಗಳ ಒಂಜಿ ಪರಪ್ಪುನಂಚಿಟ್ನ ನಾಗಗಲ ಮೂಜಿನೆದವು ಜಾತಕ ಐಕ್ ಬೋಡಾದ ಬಲಿಮೆ ಬನಿಯರ ಕುಲ್ಯ ಶ್ರೀಚಕ್ರ ಜ್ಯೋತಿಷಾಲೆ ನಮ್ಮನೆ ತಾವು ಆಂಡ ಹಾ ಅವು ಪಿರವಡೊಂಜಿ ಓ ಮುಂದು ಶಬ್ದ ಬರೋದು ನಮ್ಮವಿ ಅವು ಇತ್ತಂಡು ಈರ್ದಲ ಪಾತೇರು ಜರತ್ತು ಅವು ಉಂತುಂಡು ಎನ್ನ ಉಂತಣದ ಅನಗೇನ್ಲೆ ಒಂಜಿ ಬತ್ತೇರು ಆರೊಂಚೂರು ಆಟ ಆಡುವ ಬಾಗಾತಿಗೆ ಅಲ್ಪೇರು ಆರು ಬತ್ತಿತ್ತೇರು ಆರೆಡ ವಿಶ್ವ ಸುಂದರಿ ಯಾಗ ಅಲ್ಪರನ್ನು ಅಂತೀನಿ ಆ ಜನ ಒರಿ ಹಾಕಿನ ಅಂಡಲ್ಲಿ ತೊಂದರೆ ಹೆಜ್ಜೆ ಮಾರ್ರೆ ಆಟದ ಮೇಲೆ ದಕ್ಕಲು ಪೂರ ಬತ್ತ ತಾರ ನಮ್ಮ ಬಲಿ ಮೇಲೆ ಉಂಟು ನನ್ನದು ಅದು ಅಲ್ಪನ ಒಂದು ಆಲೋಚನೆ ಅಲ್ಪನಾಗ ತಮಿಳ್ನಾಡ್ದಾರು ಒರಿ ಬತ್ತಿತ್ತೇರು ಪಾಂಬುಣಾತಿ ಎಂದು ಪಾಂಬುಣಾತಿ ಪಾಂಬುಣಾತಿ ಎಂದು ಪುದಾರು ಪಾಂಬುಣಾತಿ ಆ ಜನ ಉಚ್ಚ ಪೂರ ಪತ್ತುಂಡು ಯಾನ್ ಆರ್ನ ಪೋದು ಪಂಡೆ ಎಂಕಲೊಂಜಿ ಉಚ್ಚು ಪತ್ತುನ ಪುರ ಕಲ್ಪಾಲಿ ಅಂತ ಆರ್ನೊಟ್ಟಿಗೆ ಒಂತ ಸಮಯ ಇತ್ತೆ ಇತ್ತದು ಉಚ್ಚು ಪತ್ತುನ ಪುರ ಕಲ್ತೆ ಗೊಬ್ಬಣ ಉಚ್ಚತ್ತೆ ಗೊಬ್ಬಣ ಉಚ್ಚಿನ ಪತ್ತುನ ಈ ಸತ್ತ ಬೊಕ್ಕ ಇಂದೇ ಒಂದು ಎಂಚಿನ ತುಂಡು ಎಂಚಿನ ಮುಲ್ಪರ್ದು ಇಡೆ ಮುಟ್ಟ ಮಾತ್ರ ಕೆತ್ತೆನೆ ಕೆತ್ತೆನೆ ಜವು ಗರುಡ ರೇಖೆ ಬೊಕ್ಕ ಮಾತೆರೆಗೆ ಇಜ್ಜೆ ಅಂತ ಎಂಕ ಮಾತ್ರ ಪಾಡ್ದು ನಂಚಿ ಪಾಡ್ದು ನಂಚಿನಿ ರೇಖೆನು ಪಾಡ್ನ ಪುಟ್ಟನಾಗಣಿ ಅವಳ ಇಂಚಿಪ ಉಚ್ಚುನು ಪತ್ತ ಪತ್ತದೊಂಚೂರು ರೇಖೆ ಮಾಜಿ ದುಂಬು ತೂತೊಡಿರಾವು ದಪ್ಪಡಿತ್ತೇನೆ ಕೆಲಸ ಕುಂಟಾಡ್ತಾರೆ ರೇಖೆ ಮಾಜಿ ಅಂತ ಅಷ್ಟೇ ಅವು ವಿಸತ್ತೇನೆ ನಮ್ಮ ಪತ್ತಂದ ಕೈಟ್ ಹೆಚ್ಚ ನಮ್ಮ ಕೈತ ರೇಖೆ ಗರುಡ ರೇಖೆ ಮಾಜುನಿಗೆ ಗುರುಕುಲ್ ಪಂತೇರು ಅಂಚ ಉಚ್ಚು ಪತ್ತುನು ಉಚ್ಚು ಪತ್ತುನ ಬಂಡ ಯಾನು ಪ್ರವೃತ್ತಿ ಅತ್ತಿ ಅಣ್ಣ ಉಚ್ಚು ಪತ್ತುನ ಯಾನಿತ್ತ ಉದ್ಯೋಗನೇ ಉಚ್ಚು ಪತ್ತುನ ಮಲ್ತ ಬಾರಿ ಲಾಭ ಅತಿ ಬಾರಿ ಕಡಿಮೆ ಕಡಿಮೆ ಒಂಜಿ ಉಚ್ಚು ಪತ್ತನಕುಲು ಕಡಿಮೆ ಬೊಕ ಇಟ್ಟು ಬಾರಿ ಲಾಭ ಅತ್ತ ಈರು ಒಂಜಿ ಎನ್ನ ಕೆಲವು ಕತೆ ಕೇಂಡಾರ್ನ ಪಣುವರು ಡೇ ಯಾನು ಬಯ್ಯಾನ ಕೊಂಜ ಅಜಿಪ್ಪ ಪಾಡ್ನ ಅಭ್ಯಾಸ ಉಂಡು ಮಾರ್ರೆ ಒಂಜಿ ಅಜಿಪ್ಪ ಸುರುಕು ಬೊಕೊಂಜಿ ನಾಲ್ ಅಜಿಪ್ಪ ಆಪುನ ಅಂಚೇನೆ ಅಲ್ಲೇ ಅಂಚ ಪಾಡ್ ಪಾಡ್ದು ದಳ ದಿಂಜ ಆತಿಜಿ ಎನ್ನ ಸಾಲ ಯಾನು ಓಲ ದಿಂಜ ಸಾಲ ಪುರ ಜೀವನ ಕ್ರಮ ಅಂದು 3000 ತಾಜಿನೋದು ಯಾನು ಕೊರಿಯರ್ ಎತ್ತನ ಗಡಂಗಡು ಅಂದು ಒಂಜಿ ದಿನ ಅತ್ತ ಒಂಜಿ ಮೂಜಿ ತಿಂಗೊಲ್ದ ಆಯ್ ಒಂಜಿ ದಮ್ಮು ಅಂಚಿ ಪಾರ್ಲ ಬಿಡ್ಪುಜೆ ಇಂಚಿ ಪಾರ್ಲ ಬಿಡ್ಪುಜೆ ಮಾರ್ರೆ ಉಂತಾವನ ಕೊರು ಒಂದು ಎನ್ನ ಬಾಕಿ ಕೊರು ಎನ್ನ ಬಾಕಿ ಕೊರು ಎಂಕಲ ತೂದು ತೂದು ಬೊಡ್ಡಿನಿ ಅನ್ ಪಂಡ ಅನ್ನ ಎಲ್ಲ ಕೊರ್ಪೆ ಎಲ್ಲ ಕೊರ್ಪೆ ಆಯ್ ಆ ಪುಣ್ಯಜಿ ಒಂಜಿ ದಿನ ಒಂಜಿ 10 ಜನ ಇಪ್ಪುನಾಗ ಬತ್ತದ ಎಲ್ಲ ಮೀನಿ ಕಾಸು ಕೊರ್ಜನ್ನ ಮಗ ತರೆಡ್ದ ಕಾರ್ ಮುಟ್ಟ ಮುಡಿಯಪ್ಪೆ ಬಂಡೆ ಬೆಚ್ಚಾನು ಮಾರಿದೆ ಮ್ಯಾಗ ಕಲ್ಪಾಬೆ ಮಗ್ಗ ಬಂಡೆ ಕತ್ತಲೆಗ್ ನಮ್ಮಡೊಂಜಿ ಸಾಂಕದನ ಉಚ್ಚಿತ್ತು ಉಚ್ಚು ಸಾಂಕುವನೆ ಅಂದ ಪತ್ತದ ಕೂಲಿದೆ ಪುಣ ಬೊಕ್ಕ ನಮ್ಮ ಉಚ್ಚೆ ಸಾಂಕುನ ನಾಯಿ ಸಾಂಕುನ ಈ ಉಚ್ಚು ಸಾಂಕು ಉಚ್ಚು ಸಾಂಕುನ ಮಾತ್ರ ಯಾನು ಉಚ್ಚು ಬಾಡಿಗೆ ಕೊರ್ಪೆ ಕೊಡೋದು ಹೆಚ್ಚಿನ ಬಾಡಿಗೆ ಕೊಡೋದು ಹೆಚ್ಚಿನ ಓ ದೇವರೇ ಈರೆಂಚಿನ ಅನ್ಪಾರು ಈರೆಗ್ ಈರ್ ಮುಲ್ಪತ್ತು ಗಟ್ಟದ ಮಿತ್ತು ಬೋಡು ನಾಗರ ಪಂಚಮಿದಾನಿ ಪೂರ ಉಚ್ಚು ಬಾಡಿಗೆ ಪೋಪುಂಡು ಎನ್ನ ಅಂದ ಆಜಿ ತಿಂಗಳು ಯಾನ್ ಗಟ್ಟಗೆ ಕಡಪುಡ್ನ ಉಚ್ಚು ಪೇರ್ ಬರ್ಪಾರೆ ಪೇರ್ ಬರ್ಪಾರ ಅಕಲೆಗೆ ಪೇರ್ ಪರ್ಪವನ ಮರಲುಂಡು ಎಡ್ಡೆ ಉಚ್ಚುಗು ಅಂಚ ಗಟ್ಟೋ ಕಡಪುಡುವೆ ಅಂಚ ಒಂಜಿ ಏನಡೊಂಜಿ ಸಾಂಕಿನ ಉಚ್ಚಿತ್ತು ಮೆಲ್ಲ ಗಡಂಗದ ಕಂಡಿದಲ್ಲ ಪಾಟಿ ಮನದಾನೆ ಪುಲ್ಯಕೊಳ ಅವರ ಪುರುಷತಿಜ್ಜಿ ಅನ್ನ ಬಲೆ ಉಚ್ಚು ಬತ್ತಲೆ ಉಚ್ಚು ಬತ್ತಲೆ ನಮ್ಮ ಪತ್ತು ನಾವು ಯಾನ್ ಒರಿಯೆ ಪುಣತ ಉರುಡು ಬತ್ತ ಕೇಂಡೆನ ನಮ್ಮ ಒಂಜೆ ಉಚ್ಚು ಪತ್ತರೆ ಯಾನು ಬರೆ ಹೌದೇ ಮರೆ ಯಾನು ಬರ್ಪೋಜಿ ಬಂಡೆ ಓಡಿತ್ತು ತುಂಬುದಾನೆ ಆತನೆರ್ದು ಪೋವೇನೆ ಯಾನು ಆಂಡಲ ಒಂಜಿ ಆಯ್ ಪಂಡೆ ಒಂಜೇ ಪಾತೆರ ಪಂಡೆ ಅನ್ನ ಇರೆಗೆ ಎಂಚಿನ ಬೋರ್ಡು ಕೇಳಲೆ ಉಚ್ಚು ಬತ್ತಲೆ ಯಾನು ಪಂಡೆ ಎನ್ನ 3000 ಆಜಿನೋದು ಬುಡ್ಪಂಡ ಉಚ್ಚು ಬತ್ತ ಬೇರೆ ಮಂಡೆಂದು ಇತ್ತೆಂದತ್ತೆ ಒಂಜಿ ಅಂಗಡಿ ಆವಾಡಿ ಓಲ್ಲ ಪೇಂಟೆಡ್ ನಮ್ಮಡ ಏರ್ಲ ನಮ್ಮನೆ ನಮ್ಮನೆ ದುಂಬುದಾನಿ ಬುಡ್ಪುಣ ಮನದಾನಿ ಬೋದು ನಮ್ಮನೆ ಪತ್ತುಣ ಅಪಗ ಒಂಜಿ ಮಂಡೆ ಪೋನು ಅಂದೆಟ್ಟು ಬದುಕೋಲಿ ಇತ್ತ ಎನ್ನ ಉದ್ಯೋಗನೇ ಎಡ್ಡೆಡ್ಡೆ ಉಚ್ಚುಲು ಎಡ್ಡೆ ವಿಸತ್ತ ಉಚ್ಚುಲು ಎನ್ ಪತ್ತುನು ಪತ್ತುನು ಕೊನರ್ಪುನು ಕೊನತ್ತದ ಇಸಪು ಉಂಟು ಇಸಪು ಉಂಟುನು ಇಸನ ಮಾರ್ನ ಈರ್ ಎಂಜಿನ ಅನ್ಪರ್ ಇಸಕ್ಕ ಕ್ರಯ ಉಂಡಿ ಅಂತ ಗೊತ್ತುಂಡ ಅಂದಂದು ಅವ್ರ ಗುಟ್ಟದ ವ್ಯವಹಾರ ಅವು ಏರಿಯಾಗಳ 4 ಜನಕ್ಕೂ ಗೊತ್ತಾನ ಪತ್ತು ಲೈಗುಲ್ಲ ಬೇರೆ ಗೊತ್ತಾಂದತ್ತ ಈರೆಗ ಮೀನೆ ವಿಷ ಬೋರ್ಡ್ ನನ್ನ ಪಲ್ಲೆ ಅಂತ ಉಚ್ಚುದ ಎಡ್ಡೆ ಬೋರ್ಡ್ ನನ್ನ ಪಲ್ಲೆ ಕೂಲಿ ಬೋಡ ಉಚ್ಚುದ ಕೂಲಿ ಬೋಡ ಅವು ಏರಿಯಾಗಳ ಕಂತಾರ ಕಂತಾಂಡ ಫೋನ್ ಮಗೆ ಕೊಟ್ಟಾಯಿ ಅಂಚೆ ಬರೋ ವ್ಯವಹಾರ ರಡ್ಡು ಮಂಡ್ಯದ ಉಚ್ಚುಂಡ ಇರಡ ಐಕೆ ಎಡ್ಡೆ ಕ್ರಯ ಉಂಡತ್ತ ಐತ ಬೇರೆಲ್ಲ ಉಂಡು ರಡ್ಡು ಮಂಡ್ಯದ ಉಚ್ಚು ಬೊಲ್ದು ಏಮೆ ಅವರ ವ್ಯವಹಾರ ಉಂಡು ಬದುಕರೆ ಬೋಡ ಸಾಧ್ಯ ಇಲ್ಲ ಪುರ ನಾಡೊಂದೆ ಅಂಚೆನೆ ಉಂಡಲ್ಲ ಒಂಜಿ ಉಚ್ಚು ಪತ್ತುನ ಕೋಡೆ ಈ ಊರುಡುಂಡತಿ ಚೋಮೆಂದೂರು ಇಲ್ಲಿ ಅಂದೆ ಮಲ್ಲ ಕುರೆ ಬಂಡ ಸತ ಕುರೆ ಮೀ ಪೂಜೆ ಬಂಡ ಮೀ ಮೇಟ್ ಕುರೆ ಅಂದತ್ತು ಪಣವುಡು ಒಂಜಿ ನರಮ್ಮನಿಯಾಗ ಪಣವು ಕೊರ್ದಿಪ್ಪಂದು ಅಂಚ ಕೋಡೆ ಕತ್ತಲೆಗೆ ನಮ್ಮಡ ಒಂಜಿ ಉಚ್ಚಿತ್ತದು ಐನ ಇಲ್ಲದ ಬಾಕಿಲ್ದು ಬುಡ್ದು ಬೈದ ಅಂದು ಮಾರೆ ಪಾಪ ಇಡೀತ ಬರುವಿ ಬತ್ತದ ಉಚ್ಚು ಬತ್ತಾರೆ ನಮ್ಮನೆ ಅವಡು ಉಚ್ಚ ಐಲುವುದು ಅಡೇಗೆ ಮಡ್ಡಿಲು ಬೊಕ್ಕ ಮಧ್ಯಾಹ್ನದೊಕ್ಕ ಪಾತೆರ್ಗ ತೂಕ ಯಾನು ಇಲ್ಲಲ್ಲಿ ಏರು ಇಲ್ಲಲ್ಲಿ ಏರು ಪಂಡ ಇಲ್ಲಲ್ಲಿ ಇಲ್ಲದ ಹಾಕುಲು ಬೊಕೆ ಏರು ಇಲ್ಲಲ್ಲಿ ಬೂತೊಲಿ ಪೋನೆ ಉಲಾಯ್ ಬರೋಲಿಯಾ ಉಲಾಯ್ ಬರೋಲಿಯಾ ಉಲಾಯ್ ಬರಂದ ತಾನೆ ಏರಲ ಮುಲ್ ಸೂತಿಗ ದಾಕುಲಿಕ್ಕೇರು ಬರೋಲಿ ನಾಯುಂಡ ಓ ನಾಯುಂಡ ಮಾರ್ನವಿಜ್ಜಿ ಸಾಂಕುನೊಂಡು ತುಚ್ಚುಡ ಓ ತುಚ್ಚುಡ ನಿಕ್ಕತ್ತ ಜಾತಿ ದಕ್ಲೆ ತುಚ್ಚು ಜವು ಬಲ ಚುಚ್ಚಂದಿಪ್ಪಿನ ಚಿತ್ರದ ನಾಯಿ ಅನ್ ಎಂಚಿನ ಮರ್ಲೆರ್ಲೆಕ ಬಾತೆರ್ನು ಮಾರೆ ಎನ್ನ ನಾಯಿ ದಾದ ಬಿಲೈಜೆ ನಾಯಿಗೆ ಪುರ ಅರಣ್ಯಲ್ಲಿ ಇಲ್ಲು ಮಾರ್ಯಾರೆ ಇಲ್ಲ ಪಂಡ ಅಂದು ಯಾನು ಇನಿ ಮುಟ್ಟ ಬರ್ತದಜ್ಜಿ ಓ ಒಂದು ಜನ ಏರು ಕೈ ಮುಗಿತೊಂಡೆ ನಿನ್ನ ಬೆಗರಡು ಒಂಚೂರು ಉಚ್ಚುದ ವಾಸನೆ ಉಂಟು ನಿನ್ನ ಬೆಗರಡು ಒಂತ ಉಚ್ಚುದ ವಾಸನೆ ಉಂಟು ಯಾನು ಇಲ್ಲದ ಬತ್ತೀನಿ ಪುಂಚೋರ್ದು ಬತ್ತೀನಿ ಅತ್ತಿ ಮಂಡೆ ಸಮಾಜ ನಿನ್ನ ನಿನ್ನ ಇಲ್ಲದಲ್ಪ ಮೀನಿ ಉಚ್ಚು ಮೀನಿ ಆಂಜಿದನ ಹಾ ಹಾ ಅಂಚ ಬೆಗರಡು ನಮಕ್ ಬಕ್ಕ ಉಚ್ಚುದ ಜಾತಕ ಮನ್ಪೇನು ಬಕ್ಕ ಅತ್ತಿ ಸತಿಗೆ ಗೊತ್ತಾಯ್ ನಾವು ಗೊತ್ತಾ ಬಂದ ಬಕ್ಕಡತ್ತಿಂದ ಇತ್ತವಂತೆ ಮಾಜಿದನು ಪತ್ತ ಪತ್ತ ಪತ್ತದು ಓವೇನು ಪತ್ತದು ಉಚ್ಚುನು ಓ ಮಾಜಿದ್ದೀನಿ ಗರುಡ ರೇಖೆ ಹಾ ಮಾಜುಡತ ಹಾ ದುಂಬು ತೂತೋಡು ಈತ ದಪ್ಪ ಕೈ ಹಿಡಿದು ಪಿದಾಯಿತ್ತು ಪಿದಾಯಿ ಇಂಚ ಪಿದಾಯಿ ಪಾ ಮೇಲೊಂದಿತ್ತು ಗರುಡ ರೇಖೆ ಪತ್ತು ಪತ್ತದು ಕುದ್ದಾಯಿ ಉಚ್ಚುಲೇನು ಪತ್ತದ ಆ ವಿಸತ್ತ ಒಂದು ಪೂರ ಸತ್ವ ಒಯ್ಪುನಕ ಒಯ್ಪುನಾಗ ತರೆದು ತರೆದು ಇತ್ತೆ ಇಂದ ಈತೆ ಒರಿದನು ಅತೆ ಹಾ ಒಂದು ಇರ್ಡ ಮಾತ್ರ ಪುನಃ ಇರ್ನ ಅಮ್ಮೇರಲ್ಲ ಮಿನಿ ಉಚ್ಚು ಕೋಟಿಡು ಒರಿಯಾಗು ಉಪ್ಪುನು ಅವು ಬರ್ಪುನು ಅಪ್ಪಣ್ಣ ನಿಕಲ್ಲ ಸಂತಾನನೇ ಉಚ್ಚು ಬತ್ತೇನ ಸಂತಾನ ಸಂತಾನಡ್ ಬರ್ಪುಜವು ಅಂದ ಹಾ ಒರಿಯಾಗು ಬರ್ಪುನು ಒರಿಯಾಗು ಇರ ಪುದಾರ್ ಓ ಪುದಾರ್ ಎಂಚ ಇರ್ನ ಅಮ್ಮೇರ್ ದೀತನಾವ ಎನ್ನಾವ ಇರಗೆ ಏತ ಅಮ್ಮೆ ಒಂಜೆ ಅಮ್ಮೆ ರಡ್ಡ ಅಮ್ಮೆ ಒಂಜೆ ಅಮ್ಮೆ ಅಮ್ಮೇರ್ ದೀತಿನೋ ಅಮ್ಮೇರ್ ದೀತನ ಭೀಮೆ ಬೊಕ್ಕ ಇರೇ ಎನ್ನ ಎನ್ನ ಪುದರ್ ಪುಂಗಿ ಭೀಮೆ ಅಂತ ಕೇಳಿ ಅಮ್ಮೇರ್ ದೀತನವ ಎನ್ನವ ಅಂದ ಕೇಳಿ ಐಕಿ ಎನ್ನವ ಅಂಡ ಪುಂಗಿ ಭೀಮೆ ಅಮ್ಮೇರ್ ದೀತನವ ಅಂಡ ಭೀಮೆ ಸನ್ಮಾನ ಸನ್ಮಾನ ಒಂದು ಮುರಾಣಿ ಮುರಾಣಿ ತಿಕ್ಕಿನವ ಮೋಳು ಮುಖ್ಯಮಂತ್ರಿಲು ಅರ್ನಿಲ್ಲ ಉಚ್ಚಿತ್ತು ಉಚ್ಚು ಆರ್ನ ಇತ್ತದೇ ಇಲ್ಲ ಆರ್ನ ದುಂಬುದೇ ಇಲ್ಲ ಐಕು ಕೊರಿನ ಹಾ ಆರ್ನ ಉಚ್ಚು ಯಾನೆ ಪತ್ತರ ಬೋಪುನ ಅಪ್ಪಗಪ್ಪ ಆ ಮುಖ್ಯಮಂತ್ರಿಗಳನ್ನ ಉಚ್ಚು ಬತ್ತುನಾರು ಈರೆ ನಮ್ಮನಿ ಅತ್ತ ಬಾಬಾ ಆರೆ ಇಂಚೆನವರ ಕುಸಾಲ್ಡ್ ಬರ್ಪೇರು ನಮ್ಮಡಿ ಪಾತೇರಿಯರ ಪಾತೇರಿಯರ ಮುಖ್ಯಮಂತ್ರಿಲು ಆತ ಸಾಲಿಗೆ ಉಚ್ಚು ಆರ್ನ ಅಲ್ತ ತೈಟ ಪಾತೇರಿಯರು ಅಂಚ ಮುನ್ ಬತ್ತವ ಇದ್ದಾರೆ ಅಂಚ ಅಂಚ ಅಚ್ಚ ಇರು ಉಚ್ಚು ಮಾತ್ರ ಬತ್ತು ನಾತು ಮೀನ್ಲ ಬತ್ತವರ ಮೀನು ಬತ್ತುಜಿ ಉಚ್ಚು ಅಲ್ಲಿ ಗಾಲವಾಡ್ರೆ ಮತ್ತೆ ಎಷ್ಟು ಸಾವಿಯ ಗಾಲನ ಒಂದು ಗಾಲದ ಲೆಕ್ಕ ತೋಜುಲ್ಲ ಗಾಲವಾಡ್ ನತ್ತಾವು ಕೋಲು ಆಹಾ ಅತ್ಯಾರು ಒಂದು ಉಚ್ಚುದ ಮಂಡೇನು ಇಂಚ ಊಂದರೆ ಒಂದು ಕುಡಂಜಿ ಕೋಲು ಒಂದು ಉಚ್ಚು ಪತ್ತುನ ಸಾಧನ ಇಂಚ ಪತ್ತಾರೆ ಉಚ್ಚುದ ಮಂಡೇನು ಇಜಿಂದ ಜಿಡದೆರ್ತ ಹಾಕೊಂಡು ಅಡಿಗೆ ಆಯ್ತಾ ಬೀಲನ್ ಇಂಚ ನೆಲಕ್ಕೆ ಊರ್ರ ಬಿಡ್ರೆ ಅಲ್ಲಿ ಬೀಲನ ನೆಲಕ್ಕೆ ಊರ್ನ ಜಿಡೆಂದೆರ್ತು ಒಂಜೇ ಬೆಟ್ಟು ಕೂಡ ಅಪ್ಪುನು ಒಂದು ಬೀಲನು ಉಂದಾರ ಒಂದು ಮಂಡೇನು ಉಂದಾರ ಇಂಚ ಪತ್ತುನು ಪತ್ತರ ಕೈಟೆ ಕೈಟೇಣ ಗರುಡ ರೇಖೆ ಉಂಡತ್ತ ನಾ ಒಂದು ಪುಂಗಿ ಇನ್ ಪೇರ್ನೆಕ್ ಅಂಗಿ ಅಂಗಿ ಅತ್ತು ಪಾರ್ದಿಜೇನೆ how ಒಂದು ಪುಂಗಿ ಅಂದ ಹೌದಾ ತೇಗ್ ಒಂದು ಉರಿಪಾರ ಅವು ಉರ್ತುಂಡ ಉರ್ತುಂಡ ಉಚ್ಚುಲು ಓಲಿತ್ತಲ್ಲ ಬರ್ಪ ಅಂಚನ ಒಂಜೆ ಪುಣ ಕುಡಂಜುಂಡ ಇಜ್ಜಿ ದಯೆ ಅತ್ ಒಂಜಿ ಇಲ್ಲ ದೆತ್ತಿ ಪೇಲ ದಯೆ ಓಲ ಬತ್ತಿನ ಎಂಕ್ಲ ಬತ್ತನ ಮಾತಾಡ ಉರಿಪಾರ ಇಜ್ಜಿ ನೀರೇ ಉರಿಪೋಡ ನಾನೇ ಉರಿಪೋಡು ಐತೆ ವಿಷ ಇರೇಗೆ ಗೊತ್ತು ಪುಣು ಹಾ ಅವು ಐತ ವಿಷ ದೆಪ್ಪುನ ಪುರ ಎಂಕೆ ಯಾನ ಕತ್ತಲೆಗೆ ಹೊರ ಉರಿಪುನು ಅಂದ ಕತ್ತಲೆಗೆ ಉರ್ತದು ಜೆಪ್ಪುನು ಕಾಂಡ ಲಕ್ಕನಗೆ ಮೇಯ್ಟಿಡೀ ಕೌಚ್ಚು ಕತ್ತಲೆಗೆ ಉರ್ತುಂಡ ಬಲ್ಪಣಗ ಉಚ್ಚುಲು ಉಚ್ಚುಲು ಮೇಯ್ತ ಪಲ್ಪುಣಗೆ ಅಂದ ಏನ್ ಇರ್ ಬಾರಿ ಉಚ್ಚು ಬತ್ತುನಾರೊಂದು ಗೊತ್ತಾಂಡ್ ಎನ್ನ ಒಂಜಿ ಸಮಸ್ಯೆಯನ್ನು ಕೇ ನೋಡಿರ್ ದಾನೆ ಎನ್ನ ಬೊಕ್ಕದಾಲತ್ತು ಓ ಮುಲ್ಪಣೆ ಎನ್ನ ಇಲ್ಲು ಪುಣಯ್ಯ ಇಪ್ಪಾಡು ಎಲ್ಲಿಯ ಕೊಟ್ಯ ಇಪ್ಪಾಡು ಮಾರೆ ಓಡೆ ಪೊರ್ತುಗಂತನ ಒಂಜಿ ಉಚ್ಚು ಎನ್ನ ಇಲ್ಲೋದಲ್ಲ ಪೊಗ್ಗುದುಂಡು ಅವೇನೊಂಜಿ ಎಂಚ ಅನ್ನ ಮಲ್ತದ ಒಂಜಿ ಭತ್ತೊಡೆ ಉಚ್ಚು ಬತ್ತದಣ್ಣ ಬರಂದ ಇಪ್ಪಾವು ಉಚ್ಚು ಬರ್ತದಣ್ಣ ಐಕ್ ದಾನೋಡು ಅವಿನ ಇಂಚಾಲ ಮಂದಿ ಪತ್ತದೀರು ಆಪುಜಿ ಇನಿ ಆಪುಜಿ ಎಲ್ಲ ತೆಲ್ಲಂಜಿ ಬಲ ಎಲ್ಲ ಎಲ್ಲ ತೆಲ್ಲಂಜಿ ಮಂಡೆ ಆನಿ ಇನಿ ಅವ್ರು ಜೊಪ್ಪೊಡ್ಚಯ್ಯ ಇಲ್ಲ ಜಪ್ಪ ಉಚ್ಚುಡ ಪಣು ಹೆಜ್ಜಿರಂದು ಆರು ಪತ್ತುನಾರು ಎಲ್ಲ ತೆಲ್ಲಂಜಿ ಬರ್ಪೇರಿಗೆ ಹೆಚ್ಚಿರೇ ಈ ಮೂಲ್ ಜೆಪ್ಪು ಇದಿನ ಮೂಲ್ ಜೆಪ್ಪು ಮೂಲೆ ಎಂಕ ಪುರ್ಸೊತ್ತಿಜ್ಜಿ ಮಾರ ಎಂದ ಎಂಕ್ ಆಂಬೆರ್ ದನಿಕುಲ್ಲೇರ ಶ್ರೀಕಾಂತೇರು ಅಂದು ಆರ್ನ ಪುಲ್ಲಿ ಒಂಜಿ ಉಚ್ಚು ಕಡತ್ತದಲ್ಲ ಎಡ್ಡೆಂತನ ಉಚ್ಚುನು ಕಡತ್ತದ ನಾವು ಬಾಲೆ ಐಕ್ ತಡೆ ಕಟ್ಟದೆ ಮೊರಾಣಿ ಅರಿನ ಮಂತ್ರಿತದ ತಡೆ ಕಟ್ಟರ ಉಂಡು ಜೋಕುಲೆಗ್ ಅವು ಇಜ್ಜಿಂದಾಂಡ ಜೋಕುಲ ಐನ್ ಕಡತ್ತಂದಾಂಡ ಉಚ್ಚು ಬಂಜಿ ತಿನ್ಪುಜಿ ಅಂದು ಅಂಚಲುಂಡ ಉಚ್ಚು ಬಂಜಿ ತಿನ್ನಂದ ಸೈಪುಂಡು ಐಕ್ ಜೋಕುಲೆಗ ಅರಿನ ಮಂತ್ರಿತದ ಕಟ್ಟಣದಾಂಡ ಐನ ಬೊಕ್ಕ ಓಲಾಂಡ ಈಶ್ವರ ದೇವಸ್ಥಾನ ಜೋಕುಲ್ನ ತರೆ ತುರಲ್ತ ಐನ ನೀರು ದಕ್ಕೋಡು ತಕ್ಕಂಡ ಉಚ್ಚು ಬಂಜಿ ತಿನ್ಪುಣು ಅಂಚೆ ಎಂಕಿನಿ ಅರೆ ಶ್ರೀಕಾಂತ ಭಟ್ರನಡೆ ಪೋರಂಡು ಒಯ್ಗೆ ಬೈಲ್ ಒಯ್ಗೆ ಒಯ್ಗೆ ಬೈಲ್ಗೆ ಏತು ಖರ್ಚಲ್ಲ ಮಲ್ಲಜ್ಜಿ ಇನಿ ಒಂಜನ್ನ ಇಲ್ಲಡೆ ಬರೋಡೆ ಆ ಉಚ್ಚುನು ಪತ್ತೋಡೆ ಐಕ್ ದಾನೆ ಆವಡು ಬಲ್ಲೆ ಯಾರು ದಾದ ಕೊರ್ಪೆ ಅತ್ತ ಮಾರೆ ಅರೆಗೆ ಶ್ರೀಕಾಂತರಿಗೆ ಎಲ್ಲ ಮೊಣೆ ತಜ್ಪ ಉರ್ಚ ಮಾರೆ ಈರು ಎಲ್ಲ ಇನಿ ಇತ್ತೆ ಈಗ ಅಲಿಗೇಡೆ ಹೊರ ಬರೋಡಿ ಏತ ಆಪುಣ ಐಕ್ ಏತು ಒಳ್ಳೆ ಕೊರ್ಕ ಐಕ್ ಮತ ಇಜ್ಜಿ ಮಾರೆ ಎಂಕ ಆರು ಯಾನ್ ಆರಡ ಪಣವು ಯಾನ್ ಏರಡಲ್ಲ ಉಚ್ಚು ಪತ್ತುನೆಕ ಪಣವು ಕೇನ್ನ ಕ್ರಮ ಇಜ್ಜಿ ಯಾನ್ ಇತ್ತ ಶ್ರೀಕಾಂತರದಲ್ಲ ಕೇನುಜಿ ಆರ್ ಪೋಯಿ ಕೂಡ್ಲೆ ರಡ್ಡು ಕೊರ್ಪೇರು ಪತ್ತುಲ ರಡ್ಡು ಕೊರ್ಪು ಹೆಚ್ಚಿನ ನಾಡು ಈಗ ಎನ್ನ ಇಲ್ಲಡೆ ಬರೋಡೆ ಎಂಚ ಅಣ್ಣ ಮಲ್ತ ಎಂಕ್ ಓಡಿ ಜಾವ ಅತ್ತ ಮಾರೆ ಆರು ಎಂಕ್ ರಡ್ಡು ಕೊರ್ಪೇರಿಂಬ್ಯಾ ಯಾನಿ ಯಾನಿ ಎತ್ತು ಕುರುಡವು ಯಾನಿ ಎತ್ತು ಕುರುಡವು ಆರು ರಡ್ಡು ಕೊರ್ಪೇರಿಂದ ಮಣ್ಣಗೆ ಯಾನಿ ಎತ್ತು ಕುರುಡವು ಇಂದ್ವಿ ಅಂದಾಜು ಅಪ್ಪಜನಿ ಒಂಜಲ್ಲ ಕೊರು ಒಂಜಿ ಯಾವಂದ ಓ ಒಂಜಿ ಯಾವಂದ ಉಚ್ಚುದ ಅರ್ಧ ಪತ್ತು ಬೆ ಅರ್ಧ ನೂಲೈ ಬಿಡ್ಪೆ ಅವ ಅವು ಹೆಚ್ಚಿರಿ ಅರ್ಧ ಪತ್ತು ಅರ್ಧ ಉಡ್ಪಿನಿ ಅರ್ಧ ಪತ್ತದ ಬಂದ ಇಲ್ಲದ ಅಡಿಗೆದ ಕೋಣೆದಡೆ ಮುಟ್ಟ ಪತ್ತು ಬೆ ಐದಕ್ಕ ಕೂಡ ನೆಲಟ್ಟು ಬಿಡ್ದು ಬರ್ಪೆ ಅವು ಆಪು ಯಾವ ನಿಲ್ಕೆ ಬತ್ತೋಡು ಇಡಿಯೇ ಬತ್ತೋಡೆ ಇಡಿಯೇ ಬತ್ತೋಡು ನನ್ನ ದುಡ್ಡುಲ ಸರಿ ಕೊರು ಸಾಲ ಮಲ್ತಾಳ ಕೊರ್ಪೆ ಸಾಲ ಮಲ್ಪು ಇಜ್ಜಿ ನನ್ನ ನಿನ್ನ ದೇಹದ ಅಂಗಾಂಗಳೇನು ಮಾರು ಎಂಕ ಅವು ಇಜ್ಜಿ ಎಂಕ ಪ್ರಶ್ನೆ ಎಂಜಿನ ಬಣ್ಣ ಪಣವು ತಿಕ್ಕೋಡು ಅಪ್ಪಾಗ ನನ್ನ ಬರ್ವೆ ಬರ್ರೆ.